ಕುಡ್ಲೋಡು ಒಳಪೇಟೆ ನಿವಾಸಿ ಇಂಚೊಗು ವಿಧಿವಶರಾಯಿನ 85 ವರ್ಷ ಪ್ರಾಯದ ನಾರಾಯಣ್ ಕರ್ಕೇರರಿನ ಸದ್ಗತಿದ ಉತ್ತರ ಕ್ರಿಯೆ ವಿಧಿಕ್ಲು ಬೊಕ್ಕ ನುಡಿನ ಮನದ ಶ್ರದ್ಧಾಂಜಲಿ ಕಾರ್ಯಕ್ರಮ ಕೊಲ್ಯ ನಾರಾಯಣಗುರು ಸಭಾಂಗಣಡು ಸೋಮವಾರ ಮಧ್ಯಾಹ್ನ ನಡತನು. ಕೀರ್ತಿಶೇಷ ನಾರಾಯಣ ಕರ್ಕೇರರಿನ ಬೊಡಿದಿ ಶ್ರೀಮತಿ ಉಮಾವತಿ, ಒಂಜಿ ಪೊಣ್ಣು ಮಗಳು ಶ್ರೀಮತಿ ರೇಣುಕಾ, ಮೂಜಿ ಆಂಜೋಕ್ಲು ತಿಲಕ್ ಕರ್ಕೇರ, ಸತೀಶ್ ಕರ್ಕೇರ, ವಿನಯ್ ಕರ್ಕೇರ ಬೊಕ್ಕ ಇಲ್ಲದಕ್ಲು ಕುಟುಂಬಸ್ಥರು ಉತ್ತರ ಕ್ರಿಯಾ ವಿಧಿಕ್ಲೆನು ನಡಪಾತ್ ಕುರಿಯರು. ನಮ ಮಾತ ನಾರಾಯಣ್ ಕರ್ಕೇರರೆನು ನಾರಾಯಣ್ನೆ ಪಂಡದು ಮೂಕೆಡ್ಲು ತುಂದಿತ್ತ ಜೋಕ್ಲು ಮಲ್ಲ ಮಲ್ಲ ಉದ್ಯಮಿಯಾದು ಬುಲೆಂಡಲ 6 ಇಂಚ ಮುಟ್ಟೋಗ್ಲ ಒಳಪೇಟದ ತನ್ನ ಅಂಗಡಿಡು ಬ್ಯಾರ ಮಲ್ತೊಂದಿತ್ತೇರು. ಮಾತೆರಲ್ಲ ಒಡನಾಟಡು ಮಾತೆರೆಗ್ಲ ಬೋಡಿತ್ತಿನಾರಾದಿತ್ತೇರು ಪಂಡದು ಉದ್ಯಮಿ ಕರ್ನಾಟಕ ರಾಜ್ಯ ಹಿಂದುಳಿದ ವರ್ಗದ ಆಯೋಗದ ಸದಸ್ಯರು, ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಅಧ್ಯಕ್ಷರು ಕೆಟಿ ಸುವರ್ಣ ನುಡಿನ ಮನದ ಪಾತ್ರ ಪಂಡೇರು. ಸುಮಾರು 25 ವರ್ಷಕ್ಕೂ ತುಂಬ ಆರ್ನ ಒಡನಾಟೋಡಿದ್ದೇನೆ. ಪ್ರತಿ ಒಂಜಿಲ ಎನ್ನ ಕಾಂಪ್ಲೆಕ್ಸ್ ಅಣ್ಣಗ ವಾರ್ಡ್ ಎಂಚಿಲ್ನ ವಾರ್ಡ್ ಪ್ರತಿ ಒಂಜಿಲ ಇಂಕ ಆರ್ ಇನ್ಫಾರ್ಮೇಶನ್ ಕೊರೊಂದು ಎನ್ನಡ ಪ್ರತಿ ಒಂಜಿಲ ಯಾನ ಅಡೆಗೆ ಪೋಂಡ ಆರ್ನ ಅಂಗಡಿದಡೆ ಪೋದು ಯಾನ ಪಾತೆರದು ಬತ್ತು ಜಿನಾರಿಗೆ ಸಮಾಧಾನ ಹೆಚ್ಚಿ ಆಯ್ ಸೀತೆ ಪೋಯೇನ ಅಂತ ಕೇಳ್ಬೇಕು. ಅಂಜ ಪ್ರತಿ ಒಂಜಿಲ ಆರ್ನ ಒಡನಾಡೋಡಿತ್ತೊಂದು ಆರು ಒಂದು ಶಿಸ್ತುಬದ್ಧ ಆದ ಭಾರಿ ಶ್ರಮಜೀವಿ ಆದ ಇನಿ ಬಾಲ್ತನಾರು ಅಂಚಿತ್ತಿನ ನಾರಾಯಣನಾಗ ಆ ದೇವೇರು ಸ್ವರ್ಗ ಸೇರಾಡು ಮಾತೆರ ಕುಟುಂಬಗೂ ಎಡ್ಡೆ ಅವಾರ್ಡ್ ಪಡೆದ ದೇವರ ಪ್ರಾರ್ಥನೆ ಮತ್ತೊಂದು. ಪರಿಸರದ ಪ್ರಮುಖರು ಚಂದ್ರಶೇಖರ್ ಒಚ್ಚಿಲ್, ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ನುಡಿನ ಮನದ ಪಾತ್ರ ಪಂಡದು ಶ್ರದ್ಧಾಂಜಲಿ ಅರ್ಪಿಸಾಯಿರು. ನಮ್ಮನ ಗುಡ್ದು ದೇವರನ ಪಾದ ಸೇರಿದೇರು ಹುಟ್ಟು ಆಕಸ್ಮಿಕ ಸಾವು ನಿಶ್ಚಿತ ಅನ್ನ ಬಲ್ಲಕನೆ ಅವರಿ ಪುಟ್ಟುನ ನರಮಾನಿ ಒಂಜಿ ದಿನ ಆಯ್ಕೆ ಮರಣ ಆವೆರುಂಡು ಅಂಚಿತನಲ್ಪ ಇನಿ ಪಂಚಾಯತ್ ಕಾರ್ಮಿಕ ಸಂಘಟನೆದೊಟ್ಟಿಗೆ ಬೇರೆ ಒಂಜಿ ಆದರ್ಶ ಜೀವನೋಡು ಈತನಂಚಿನ ನಾರಾಯಣ್ ಕರ್ಕೇರ್ ಇನ್ನು ಯಾರನ್ನ ಜೋಕುಲ ಇಂಚಿನ ತಿಲಕೇರ್, ಸತೀಶ್ ಕರ್ಕೇರ್ ಬೊಕ್ಕ ವಿನಯ್ ಕರ್ಕೇರ್ ಬೊಕ್ಕೊಂಜಿ ಆರ್ನ ಬಲಿ ಇತ್ತೊಂದು 4 ಜನ ಜೋಕುಲು ಬುಡ್ದು ಆರ್ನ ಧರ್ಮಪತ್ನಿನ ಬುಡ್ದು ದೇವರನ ಪಾದನ ಸೇರಿದೇರು. ಇನ್ನು ಪಂಚಾಯತ್ ನಾರಾಯಣ ಗುರು ಅಧ್ಯಯನ ಪೀಠದ ಒಂಜಿ ಸದಸ್ಯರಾದ ಬೇತೆ ಬೇತೆ ರಂಗೋಡು ಉದ್ಯಮ ನೆಟ್ಟು ಒಂಜಿ ಪ್ರಖ್ಯಾತಿಯನ್ನು ಪಡೆಯೊಂದು ಪಂಚಾಯತ್ ಜನಕುಲಿಗೆ ಕೆಲಸ ಕೊರ್ಪನಂಚಿನ ಕಾಯಕನು ಆಕಲ ಜೋಕುಲು ಸತೀಶ್ ಕರ್ಕೇರ್ ಬೊಕ್ಕ ತಿಲಕೇರ್ ವಿನಯರ್ ಮಲ್ದೇರು ಪಂಚಾಯತ್ ಆರ್ನ ಪ್ರೇರಣೆ ಈತನಾದ್ರ ಒಂಜಿ ಜೋಕುಲಿಗೆ ಸರಿಯಾಗಿ ಒಂಜಿ ತಿಳುವಳಿಕೆಯನ್ನು ಕೊರದು ಆಕಲಿಗೆ ಒಂಜಿ ಶಿಕ್ಷಣ ಕೊರಪನ ಮುಖಾಂತರ ಒಂಜಿ ಸಮಾಜದ ಒಂಜಿ ಉನ್ನತ ಸ್ಥಾನಮಾನ ಕೊರೋಡ್ದಾಂಡ ಆ ನಾರಾಯಣ್ ಕರ್ಕೇರ್ನ ಪ್ರೇರಣೆ ಮಸ್ತ್ ಇತ್ತಂಡು ಅಂಚಾದ ಆರ್ನ ಇನಿ ಶ್ರದ್ಧಾಂಜಲಿ ಸಭೆ ನಮ್ಮ ಮಾತ ಮಲ್ತೊಂದುಲ್ಲ. ಮುಖ್ಯವಾದ ಮಾತು ಪಂಡೇರು ನಾರಾಯಣ ಕರ್ಕೇರ್ನ ಜೀವನದ ಬಗ್ಗೆ ಅವ್ರನ್ನ ಆದರ್ಶದ ಬಗ್ಗೆ ಮಸ್ತ್ ಪಂಡೇರು. ನಮ್ಮ ಪನ್ಪುಣಿದಾನಂದ ಪಂಡಾಗ ನಮ್ಮನ್ನ ಏರು ಕಲಿಯೊಂದೇರ ಅಕ್ಕಳು ಆ ರೀತಿಡ್ ಜೀವನ ಸಾಗಿಸದೇರು ಅತಂದನ ಸಮಾಜಕ್ಕೆ ಅಕ್ಕಳು ಹೆಂಚಿನ ಕೊಡುಗೆ ಕೊಡ್ತೇರು. ಆ ವಿಚಾರನ ನಮ್ಮ ಜೀವನಡು ನಮ್ಮ ಅಳವಡಿಸಿದ ಇಂಚಿತ್ತಿನ ಕಾರ್ಯಕ್ರಮಕ್ಕೆ ಒಂದು ಅರ್ಥ ಬರೋ ಪಂಡದು ಯಾನ ಅಂತ ಎನ್ನುವೆ. ಆಂಡ ನಾರಾಯಣ ಕರ್ಕೇರು ಇನಿ ಸಮಾಜಡ್ ಮಾತೆರೊಟ್ಟಿಗೆಲ್ಲ ಬಾರಿ ಎಡ್ಡೆ ರೀತಿಡ್ ತನ್ನ ವ್ಯಾಪಾರ ವ್ಯವಹಾರ ಮಂತೊಂದು ಅತ್ಯಂತ ಪ್ರೀತಿ ವಿಶ್ವಾಸಕ್ಕೆ ಈ ಸಮಾಜದ ಪಾತ್ರ ಏನಾರು ಇನ್ನು ನಮ್ಮ ಎದುರಿದ್ದೇರು. ಆಂಡ ಈ ಸಮಾಜಕ್ಕೆ ಎಡ್ಡೆ ಜೋಕ್ಲನಾರು ಕೊಡ್ತೇರು. ಐಟ್ಲ ನಮ್ಮ ಹರೀಶ್ ಕರ್ಕೆ ಸತೀಶನ್ನೇ ಮಸ್ತ್ ಈ ಸಮಾಜಡ್ ಕೊಡುಗೆ ಕೊರ್ಪಿನಾರು. ಇನ್ನು ಈ ಸಮಾಜಡ್ ಯಾನ ವ್ಯಾಪಾರ ಪಣಿರುಂಡು ಮರಣ ಜನನ ಜೀವನ ಮರಣ ಅಂದು ಆ ಜೀವನ ನಡುತ್ತಾ ಬಹಳ ಪವಿತ್ರವಾಯ್ತು. ಆ ಜೀವನನ ನಮ್ಮ ವಾರೀತಿ ಸಾಗಿಸವ ಅವು ಬಹಳ ಮುಖ್ಯ.
ಅವು ಇನಿ ಸಮಾಜದಲ್ಲಿ ಈ ರೀತಿದ ಒಂದು ಕಾರ್ಯಕ್ರಮ ಮಾತೆಲ್ಲ ಬರೆಯಲ ಕಾರಣ ಎಂಚಿನ ಅಂತ ಬಂದಾಗ ಆರು ಮಂತಿನ ಆ ಜೀವನದ ಮಂತಿನ ಕೆಲಸ ಕಾರ್ಯ ಇನ್ನು ಅಂಚಿತ್ತಿನ ಜೋಕ್ಲನೆ ಸಮಾಜ ಕೊರ್ದು ಎಡ್ಡೆ ಈ ಬಾಗಡ್ ಬುಧಂಡ ಪಡೆದ ಕರ್ಕೆರೆ ಕುಟುಂಬ ಇನಿ ಸತೀಶನ್ನೇ ಬೇತೆ ಬೇತೆ ಇನಿ ಧಾರ್ಮಿಕ ಕ್ಷೇತ್ರ ದಿಪ್ಪು ಬೇತೆ ಸಾಮಾಜಿಕ ಕ್ಷೇತ್ರ ಮಾತೆಕ್ಲ ತನ್ನದೇ ಆಯ್ನಂಚಿನ ಕೊಡುಗೆನ ಕೊರೊಂದು ಜನಕ್ಕನೊಟ್ಟಿಗೆ ಬಾರಿ ಎಡ್ಡೆ ರೀತಿಡ್ ಕೆಲಸ ಮಾತನಾಡಿದವರು ನಮ್ಮ ಇನಿ ಅರ್ನ ಬಗ್ಗೆ ಎಲ್ಲ ಎರಡು ಪಾತ್ರ ನಮ್ಮ ಪಂಡ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಪ್ರಧಾನ ಕಾರ್ಯದರ್ಶಿ ಜೀವನ್ ತೊಕ್ಕೋಟು ಪ್ರಾಸ್ತಾವಿಕ ಪಾತ್ರ ಪಂಡಿರು. ಜಾತಸ್ಯ ಮರಣಂ ಧ್ರುವಂ ಪಂಪ್ಲಕನೆ ಈ ಲೋಕಡ್ ಹುಟ್ಟಿನಂಚಿನ ಪ್ರತಿಯೊಂದು ಜೀವಿಗಳ ಒಂದೊಂದು ದಿನ ಮರಣ ಖಂಡಿತವಾಗಲು ಅಂಚದಕ್ಕಿನ ಸಂದರ್ಭ ಹುಟ್ಟುದು ಸಾವು ಮುಖ ನಾವು ಆ ರೀತಿ ಬದುಕಿನ ನಮ್ಮ ಈ ಸಮಾಜದ ಅರ್ಪಣೆ ಹೊಂದೋಣ ಸಾಧನೆ ಹೊಂದೋಣ ಪರೋಪಕಾರ ಜೀವನ ಹೊಂದೋಣ ಅವು ಮಾತ್ರ ನೈತಿಕವಲ್ಲ ಶಾಶ್ವತವಾದ ಅಮರವಾದ ನಾವು ವಿಚಾರ ಬಂದ ಅವು ಮಾತ್ರ ಇನಿ ದಿವಂಗತ ನಾರಾಯಣ ಕರ್ಕೇರ್ 85 ವರ್ಷದ ಅವನಿಗೆ ಸುದೀರ್ಘವಾಗಿ ಹಿರಿಯ ಒಂದು ವ್ಯಕ್ತಿ ನಮ್ಮನ್ನು ಮಾತ ಅಗಲಿದೆ ಈ ಹಿರಿಯ ಸೌಖ್ಯದ ನಿಮಿತ್ತವಾದ ಮಾರ್ಚ್ 21 ತಾರೀಕರ ದೇವರ ಪದ ಆತ್ಮ ದೇವರ ಪದ ಸೇರಿದ ಒಂದು ಹಿರಿಯ ವ್ಯಕ್ತಿಯಾದ ಕರ್ಕೇರ್ ಕಂಪುಣದ ಒಂದು ಹಿರಿಯ ವ್ಯಕ್ತಿಯಾದ ನನ್ನ ಧರ್ಮಪತ್ನಿ ಉಮಾವತಿ ಅವರ ಕಡೆ 4 ಜನ ಜೋಡುಗಳು 3 ಜನ ಆಂಜೋಡುಗಳು ನಮಗೆ ಪುತ್ರಿ ಹಿರಿಯ ಮಗೆ ಅಂಚಿನ ತಿಲಕ್ ಕರ್ಕೇರ ಅವರ ಕಡೆ ಗಂಡ ತಮಗೆ ಸತೀಶ್ ಕರ್ಕೇರ ಅಂಚನೆ 3 ಜನ ಮಗೆ ವಿನಯ್ ಕರ್ಕೇರ ಅಂಚನೆ ಪುತ್ರಿ ರೇಣುಕ ಅಂಚನೆ ಮರ್ಮಯ ಅಂಚಿನ ಲೋಕನಾಥ್ ಅಂಚನೆ ಮರ್ಮಲ್ ನಕ್ಲೇನ ಹುಳಿ ನಕ್ಲೇನ ಕಲ್ಲಿ ನಕ್ಲೇನ ಅಂಚನೆ ಮಲ್ಲ ಕುಟುಂಬಸ್ಥರನ್ನು ಮಾತಿರನ್ನು ಅಗಲಿನಂಚಿನ ಅದನ್ನ ಆತ್ಮಕ್ಕೆ ಆ ಭಗವಂತಿ ಚಿರಶಾಂತಿ ಕೊರಡೆ ಅದನ್ನ ಬಗ್ಗೆ ಒಂದು ಎರಡು ವಿಚಾರ ಬಂದಾಗ ಯಾನ ಅದನ್ನ ಮತ್ತೆ ಕೈತಲು ತಿನ್ನೋದ್ರ ಆರೋಗ್ಯ 85 ವರ್ಷದ ಹಿರಿಯ ವ್ಯಕ್ತಿ ಆಗಿಲ್ಲ ಒಬ್ಬೇ ರೀತಿ ಯಾವುದೇ ಉತ್ಸಾಹಭರಿತವಾಗಿ ಒಂದು ಬದುಕು ಯಾಕಂಡ 80 ವರ್ಷ ಆದಿತ್ತು 85 ವರ್ಷ ಆದಿತ್ತಿಲ್ಲ ಇಲ್ಲ ಮಣಿಪದ ಕುರುನಂಚಿನ ನಾನವಾಣ್ಯರು ಆ ಒಂದು ಪ್ರಯಾಣ ಅನ್ನ ಜೋಗುಲು ಮನವಲ್ಲ ಉದ್ಯಮಗಳಾಗುತ್ತಿಲ್ಲ ಯಾನ ಖಂಡಿತವಾದ ಎಲ್ಲರೂ ಬಿಟ್ಟರ ಬಗ್ಗೆ ಉದ್ದೇಶ ಇಲ್ಲಿ ಎಲ್ಲಿ ಅಂಗಡಿ ಬಾಡುದು ಆ ಅಂಗಡಿ ವ್ಯಾಪಾರ ಮಾಡೋದು ವೈದ್ಯನಿಗೆ ಹಿರಿಯರು ಅಲ್ಪ ತೋಂದಿದ್ದ ಯಾಕಂಡ ಆ ಅಂಗಡಿ ಅಥವಾ ಒಬ್ಬನ ಕಾಲೇಜ್ ಒಬ್ಬನ ಸಂದರ್ಭ ಜೋಗುಲು ಆ ಜೋಗುಲಿನ ಕಡೆ ಮಲ್ಲಕ್ಕಲ ಕಡೆ ಭಗವತಿ ರೀತಿಯಲ್ಲಿ ನೇರವಾಗಿ ನಡೆ ನೇರವಾಗಿ ನುಡಿಯರು ಒಬ್ಬೇ ರೀತಿಯಲ್ಲಿ ಆರು ತಪ್ಪು ಮತ್ತಿತ್ತು ನಾವು ಖಂಡಿತವಾದ ಎದುರು ಅಂಚಿನ ಹಿರಿಯ ವ್ಯಕ್ತಿ ಇನಿ ನಾವು ಮಾತ್ರ ಅಗಲ್ದೆ ಒಂದು ಭಾರಿ ಕಷ್ಟಡ್ ಆ ಸಂಸಾರದ ಸಂದರ್ಭ ಭಾರಿ ಕಷ್ಟಡ್. ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಪ್ರಮುಖರು ಎಜೆ ಶೇಖರ್, ಸುಂದರ್ ಉಳ್ಳಾಲ್, ದಿನೇಶ್ ಅತ್ತಾವರ, ಬಾಬು ಶ್ರೀಶಾಸ್ತ ಕಿನ್ಯ, ಕೆಪಿ ಕಿನ್ಯ ಇಂಚಿತಿ ಪ್ರಮುಖರು ಕಾರ್ಯಕ್ರಮದ ಮುತಾಲಿಕಿಡಿದ್ದಾರೆ.